ಕುಂಟೆ ಬಂದ. ಗೋವಿಂದನ ವಿಚಾರದ ಪಂಡೆ ಬೇಜಾರ್ ಮಲ್ಪಡಿ. ಬೇಜಾರು ದಾದೆ ನಾಯನೆ? ಎನ್ನ ಬುಡದ ತೀರ್ಪು ಪೋಯಿ ಬೊಕ್ಕ ಆ ರಟ್ಟು ಜೋಗ್ಲೆಲ್ಲ ಅಪ್ಪೆನ ಪ್ರೀತಿ ಕೊರಿಯೆ. ಅಂಚನೆ ಎತ್ತೆ ವಿದ್ಯಾ ಬುದ್ಧಿನ ಕೊರಿಯೆ. ಆಂಡ ಎನ್ನ ಮಲ್ಲ ಮಗೆ ಕೃಷ್ಣೆ ಬೇಲೆ ಇಜ್ಜಿ ಬಂದು ಮನಿ ಬಂದ ಕುಂದಿಗೆ ಒಂಜಿ ರಿಕ್ಷಾ ಪಾಡ್ದು ರಾತ್ರಿ ಬಗೆಲ್ ಬೇನೊಂದುಲ್ಲೆ. ಎನ್ನ ಕಷ್ಟ ಬಂದ ಕುಕ್ಕಿಯಲ್ಲಿ ಕೊರ್ಪೆ. ಆಂಡ ಎನ್ನ ಎಲ್ಲಿಯ ಮಗೆ ಪುಲ್ಯ ಕಾಣದ ಕುಂದು ಪೋಪೆ. ಬೇಲೆ ಪೋಯ್ಲಕ ಮಧ್ಯಾಹ್ನ ಬಂದಾಗ ಮೂಗು ಮುಖ ಬಂದು ಬರ್ಪೆ. ಪುರ ಬಯ್ಯಾಗ ಹೋಗ್ಬೇಕು. ಬಯ್ಯಾಗ ಬಂದಾಗ ಮೂಗು ಮುಟ್ಟ ಹಿಂಜಾದು ಇಲ್ಲಾಗ ಬಂದಾಗ ಮಾರ್ಗಲ ತಂದು ಇಲ್ಲಾಗ ಬರ್ತಾರೆ. ಚಂದ್ರಣ್ಣ, ಇದು ಬಂಗ ಬರ್ತದೆ ಕಲ್ಪಾಯಲಿಕ್ಕೆ. ಇನ್ನ ಒರಿ ಮಗೆ ಕೃಷ್ಣೆ ಇನ್ನ ಕಷ್ಟಲಿಂಗ್ ಮತ್ತು ಬೇಕು ಅನ್ನೋದಲ್ಲಿ ಇನ್ನ ಇಲ್ಲಾಗ ಆಧಾರವಾದಲ್ಲಿ. ಅಂಡ ಗೋವಿಂದನ ವಿಚಾರ ಐಕಿರ್ ಬೇಜಾರ್ ಮಾಡ್ಕೊಡೋದು ಅಜ್ಜಿ. ನಮ್ಮ ಕೈತ ಪತ್ತು ಬೀರಲು ಒಂಜಲೆ ಕಪ್ಪಡ ಬಲ್ಲೆ. ಇನಿ ಹತ್ತಲ ಇಲ್ಲ ಅಂಡ ಆಯ್ತು ಧರ್ಮಿ. ಅಂಡ ಎನ್ನ ಜೀವನ ಅಂಚನ ಪಲ್ಲೆ. ಈತ ಮಾತ್ರ ಆಸ್ತಿ ಅಂತಸ್ತು ಶ್ರೀಮಂತಿಗೆ ಇರ್ತಾರಲ್ಲ, ಅವಳ ಯಾನು ಪಂಡಿಲೆ ಕಾಪುಚಿ ಪನರೆ ರಾಜಲಕ್ಷ್ಮಿ ಸಿಲ್ಕ್ ಇಂಡಸ್ಟ್ರೀಸ್ ದನಿ ಅನ್ನದ. ಅಂಡ ಯಾರು ಪಾತ್ರ ಪಿಲಿ ಪಿಲಿ ಆಗಿಲೆಕ್ಕಲ್ಲ ಹಾಕುವುದು. ಬಿಸ್ನೆಸ್ ವಿಚಾರ ಬೆಂಗಳೂರಿಗೆ ಹೋದ್ 3 ದಿನ ಆಗಿದೆ. ನನ್ನ ಬೈಚಲ್ಲ. ಮುಂದೆ ಮುಂದೆ ಎಲ್ಲ ಇಲ್ಲದ ಅವಸ್ಥೆ. ಅನುವೇದ ನಾಯನೆ.